Hi friends, welcome back to my channel. ಮಾತೆರೆಗೆಲ್ಲ ಗಣೇಶ ಹಬ್ಬದ ಶುಭಾಶಯ. ಪೂರಗೆಲ್ಲ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಕೂಲಿ ಇತ್ತೆ ಮೆರವಣಿಗೆ ಬರ್ರಿಗೆ ರೆಡಿ ಆಂಡ್ ಟೈಮ್ ಆಂಡ್ ಮೆರವಣಿಗೆ ಬರೋದುಂಡು ಇತ್ತೆ ನಮ್ಮ ಪೂರ ಮೆರವಣಿಗೆ ತೋರೆ ಪೋಂದಿಲ್ಲ ಫುಲ್ ವೆಯ್ಟ್ ಮಲ್ತಂದಿಲ್ಲ ನಿಕಲ್ಲ ತೂಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಹಾಯ್ ಹಾಯ್ ಬರ್ತಾ ಇಜ್ಜೆ ಹಾಯ್ ಇಜ್ಜಿ ದಾಯಿಗ ಹಾಯ್ ಇಜ್ಜಿ ಇಸೆ ವೇಷ ಬರ್ಪುಂಡೆ ಪಾರ್ಥ ಪೂರಗಲ್ಲ ಮೆರವಣಿಗೆ ವೆಯ್ಟ್ ಮಲ್ತಂದುಲ್ಲೇರ ಮಾತೇರ್ಲ ಮೆರವಣಿಗೆ ವೆಯ್ಟ್ ಮಲ್ತಂದುಲ್ಲೇರ ಆಂಡ ಜೋರ್ ಬರ್ಸ ಬತ್ತಂಗ್ಲು ಏರ್ಲ ವಿಡಿಯೋನ ಸ್ಕಿಪ್ ಮಲ್ಪೊಡ್ಚಿ ಫುಲ್ ತೂಲೆ ಒಂದು ಮೆರವಣಿಗೆ ಬೀಚ್ ಮುಟ್ಟ ಪೋಪುಂಡು ಪೂರಗಿಲ್ಲ ತೂಲೆ ಫೈನಲಿ ಮೆರವಣಿಗೆ ಬತ್ತಂಡು ಇಂಚಿಡು ರಕ್ಕಸನಗಲ್ಲ ಬತ್ತೇರು ಶ್ರೀಯ ಬಾಲ್ಪೋಡ್ಚಿ ಬಸ್ ಸ್ಟ್ಯಾಂಡ್ साउंड बॉक्स गाड़ी डगली मेरे की बंपेरी यार लाइन कर दो अच्छा ले मैं आगे से बोल लेते दाएं से लग ले आ रहे
ಗಣಪತಿ ಬರ್ತಿಲ್ಲ. ಲಸ್ಸಿ ಹಾ ತೂಲೆ ಫ್ರೆಂಡ್ಸ್ ಎಂಕಲ್ನ ಲಾಗ್ ಇನಿಕ್ ಮುಗಿಂಡು ಆಂಡ ಎರೆಗಿ ಏನ ಸಿಕ್ಕಂಡು ಗೊತ್ತುಜಿ ಎಂಕಲೆ ಮಾತ್ರ ಫುಲ್ ಲಸ್ಸಿ ಸಿಕ್ಕದುಂಡು ಎಂಕಲ್ನ ಇನಿತ ಲಾಗ್ ಮುಗಿಂಡು ಏರ್ ಪೂರ ಫುಲ್ ವಿಡಿಯೋ ತೂತರು ಅಗಲೊಂಜಿ ಕಮೆಂಟ್ ಪಾಡ್ಲೆ ಥ್ಯಾಂಕ್ ಯು.